ಹಾಯ್ ನಮಸ್ಕಾರ ಮಾತಾರಿಗ್ಲ ಎಂಕಲ್ ಎಕ್ಕಡ ಬಂಡ್ಸ್ ಫ್ಯಾಮಿಲಿ ಸ್ಪೋರ್ಟ್ಸ್ ಅಲ್ತ್ ಬರ್ತದ ಒಂದು ರಶ್ ಮಲ್ದಿನಿ ಬೊಕ್ಕೆತ್ತ ಪಿದಾಡ್ದ ಎನ್ನ ಆಫೀಸ್ದ ಪಾರ್ಟಿ ಉಂಡು ಅಂಚೆ ಪೋಂದುಲ್ಲ ಅಂಚೆ ನೀನು ಸಾಯಿಗ್ ಮೂಜೆಟ್ ಏನ ತಿಕ್ಕಂಡ ಏನ ಮೆಡಲ್ ತಿಕ್ಕಂಡ ಒಂಜಿ ಏನ ಏನಿತ್ತೀನಿ 1 ಲೆಗ್ ರೇಸ್ ಬೊಕ್ಕೊಂಜಿ ಏತ 50 ಮೀಟರ್ 100 ಮೀಟರ್ ಅದನ್ನ ರೇಸ್ ಇತ್ತಂಡ ಬೊಕ್ಕೊಂಜಿ ಪೊಟೆಟೊ ರೇಸ್ ಅದ ಪೊಟೆಟೊ ರೇಸ್ ಇತ್ತೇನೆ ಬೊಕ್ಕ ಸಾಗರಗ ಬಾಲ್ ಥ್ರೋ ಮಲ್ಪುನ ಇಡ್ದ ಅದನ್ನ ತಿಕ್ಕಣ ಅಂಚ 4 ಮೆಡಲ್ ಬತ್ತುಂಡಿನಿ ಅಂಚ ಮಸ್ತ್ ಗಮ್ಮತ್ ಉಂಡು ಮಸ್ತ್ ಎಡ್ಡೆ ಮಲ್ತದ ಆರ್ಗನೈಸ್ ಮಲ್ದೆರ ನಮ್ಮ ಕಮಿಟಿದಕಲ್ ಗಮ್ಮತ್ ಉಂಡು ಅಂಚ ಒಂಜಿ ಎಡ್ಡೆ ಗೆಟ್ ಟುಗೆದರ್ ಇನಿ ಅಂಚನೆ ವೆದರ್ಲ ಅಂತ ಓಕೆ ಇತ್ತು ನಾನು ಒಂಚೂರು ಬೆಚ್ಚ ಇತ್ತುಂಡು ಅಂಚೆತ್ತ ರೆಡಿ ಆದ ಆಫೀಸ್ ಪಾರ್ಟಿಗೆ ಪೋಂದಿಲ್ಲ ಇನ್ನು ಫ್ರೆಂಡ್ ಲೋಲ ದೃಶ್ಯ ಸೇ ಹಾಯ್ ವೇರ್ ಇಸ್ ಸಾಯಿ ಶೆಟ್ಟಿ ಹೈಡಿ ಅಂಚ ಸಾಯಿಗೆ ಸಾಕಾತ ಪೋಯ್ ಅದೇ ಸಾಯ್ ನಾನೆನ್ನ ಮುರಣಿಗೆ ತೊನ್ನ ನೀವು ಬ್ಯಾಗ್ ಪಾತೊಂದೆ ಮಿನಿ ಬ್ಯಾಗ್ ವೆರಿ ಕ್ಯೂಟ್ ಉಂಡು ಮಸ್ತ್ ಕ್ಯೂಟ್ ಉಂಡು ಅದೇ ಸಾಯಿ ಹಾಯ್ ನಮಸ್ಕಾರ ಮಾತಾರಿಗ್ಲ ಇನಿ ಥರ್ಸ್ಡೇ ಅಂಚೆತ್ ಎಂಕಲ್ ನಿಶಾನ್ ಇಲ್ಲಗ್ ಬತ್ತ ನಿಶಾನ್ ಇಲ್ಲಡಿನಿ ಗೆಟ್ ಟುಗೆದರ್ ಬತ್ತ ಬಿಲ್ಡಿಂಗ್ ತಿರ್ತುಲ್ಲ ಬೈದರ್ ಹೆಜ್ಜೆ ಗೊತ್ತಜಿ ಬಾಕಿದಕಲ್ಲ ಪೂರ 9:30 ಅರೌಂಡ್ ಬರ್ಪೆ ಬಂತೀರ ಅಂಡ್ ಆಲ್ಮೋಸ್ಟ್ ಟೈಮು ಅಂಚ ಹೋಯ್ ಎಂಗ್ಲ ಇನಿ ಒಂಜಿ ಸ್ಪೆಷಲ್ ಏನ ಬಂತೀನಿ ಅದನ್ನು ಒಂಜಿ ಸ್ಪೆಷಲ್ ಪ್ಲ್ಯಾನ್ ಮಲ್ದಿರಿ ಹೇಮಕ್ಕ ಚಾಕ್ಲೇಟ್ ಫೌಂಡ್ ಇಂದು ಏನ ಚಾಕ್ಲೇಟ್ ಡಿಪ್ಪಿಂಗ್ ವಿತ್ ಫ್ರೂಟ್ಸ್ ಪೂರ ತೋಡ್ ಎಂಚಾತ ನಾನು ಅವು ನಿಶಾ ಮಲ್ತಾರೆ ಚಾಕ್ಲೇಟ್ ಡಿಪ್ ದಾದ ಮಲ್ದಿರ್ ಗೊತ್ತು ಜಿಂಕ್ ಹೊತ್ತುಕ ಚಳಿ ಉಂಡು ಮಸ್ತ್ ಮಾತ್ರ ಅತ್ತೆ ಸಾಯಿ ಹೋಗ್ಲೇಟ್ ಸಾಯಿ ಅಂಕಲ್ ನಾ ಚಾಕ್ಲೇಟ್ ಫೌಂಡೆ ರೆಡಿ ಆತುಂಡು ಮೆಲ್ಟೆಡ್ ಚಾಕ್ಲೇಟ್ ಮ್ಯಾಶ್ ಮೆಲ್ಲೋ ಕಟ್ ಫ್ರೂಟ್ಸ್ ಗ್ರೇಪ್ಸ್ ಏರ್ನಾ ಗ್ರೇಪ್ಸ್ ಏರ್ನಾ ಅಯ್ಯೋ ಅರೆ ಥಮ್ ರೋಕ್ ಅಮ್ಮ ನಮ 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 ಬಲ ಬಲ ಓ ಈ ಚಾಕ್ಲೇಟ್ ಖಾಲಿ ದಾಲ ತೂವರಜ್ಜಿ ಫ್ರೂಟ್ಸ್ ಬರೀದೀನಿ ಪೂರ ಮ್ಯಾಶ್ ಮೇಲೆ ಒಂದಿಲ್ಲ ಬಾಜನ್ ದೆಕ್ಕುನೇನ್ ತೂವರೆ ಏತು ಜನ ಮೂಲ ನಿಶ ಬಾಜನ್ ದೆಕ್ಕುನೇನ್ ಶೋಕ್ ಔಡ್ ಪಾಪ ಹೇಮಂತನ್ನಿ ಬಾಜನ್ ದೆಕ್ಕುನ್ ಮೇರಿಗೆ ನಿಶಾನ್ ಇಲ್ಲಡ ಪಾರ್ಟಿ ಆದಿತ್ತೆ ಇಲ್ಲಾಗ ಬತ್ತ ಗಂಟೆ ಮೂಚಾಂಡ್ ಟೈಮ್ ಪೋಯ್ ನನಗೆ ಗೊತ್ತಾಯ್ತು ಒಂಜಿ ಆಲ್ಮೋಸ್ಟ್ 9:30 ಹೋತ ಗಂಟೆ ಮೂಜಾಂಡ್ ತೆಕ್ಕೊಂಡು ಹೋದು ನಾನು ಚಾಚಿ ಮಾಡ್ಕೊಂಡು ಹೋದು ಎಂಕಲ್ ಶಾಪಿಂಗ್ ಇತ್ತುಂಡು ಒಂದು ಜೆಲ್ಲಿಯ ಅಂಚ ಶಾಪಿಂಗ್ ಮಲ್ಪೆರೆ ಬತ್ತಿತ್ತ ಐತೆ ಶಾಪಿಂಗ್ ಅದು ಪೋಂದುಲ್ಲ ಕೆಲವು ಶಾಪಿಂಗ್ ಅಂಡ್ ಈ ವೀಕ್ ಕೆಲವು ಏನ ಬರ್ಡೇ ಪಾರ್ಟೀಸ್ ಪೂರ ಉಂಡು ಅಂಚ ಒಟ್ಟುಡೆ ಶಾಪಿಂಗ್ ಮಲ್ತೊಂದು ಎಂಕಲ್ ಪೂರ ಸಾಯ್
ಹಾಯ್ ಗಾಯ್ಸ್ ಎಂಕಲು ಡಿನ್ನರ್ ಡೇಟಿಗೆ ಬೈದ ಇನ್ನು ಎಂಕಲ್ನ 10th ಎಂಗೇಜ್ಮೆಂಟ್ ಆ್ಯನಿವರ್ಸರಿ ಅಂಚ ನನ್ನ ಕಂಡನೆ ನನ್ನ ಡೇಟಿಗೆ ತೊಂಬೈದಾರೆ ಅಂಚೆ ಒಂಜಿ ಗಿಫ್ಟ್ ತೆಗೆದಂಡ